ಪ್ರತಿ ವರ್ಷದಂಚನೆ ಧರ್ಮಸ್ಥಳದ ಮಂಜುನಾಥ ದೇವರಿಗೆ ಕಾರ್ತಿಕ ಮಾಸಡು ನಡತೊಂದುಪ್ಪುನ ಲಕ್ಷ ದೀಪೋಚಯಗ್ ಸಾರಾರು ಭಕ್ತರು ಬತ್ತದ ದೇವರನ ದರ್ಶನ ಮಲ್ತ ಪೋಪೆರ. ಈ ವರ್ಷದ ದೀಪೋಚಯಡ್ ಮಂಜುನಾಥ ಸ್ವಾಮಿನ ದೇಗುಲ ಮಹಾದ್ವಾರ ಅಂಚನೆ ಸಂಪೂರ್ಣ ಕ್ಷೇತ್ರ ತುಡರ್ಡ್ ಮೆನ್ಕೊಂದೆತ್ತಂಡ. ನನ್ನ ಈ ದೇವಲ್ಯಡ್ ಮಸ್ತ್ ರೀತಿದ ಲೇಸಿ ನಡತೊಂದಿತ್ತದ ಡಿಸೆಂಬರ್ 2 ನಡತಿನ 89ನೇ ಸರ್ವಧರ್ಮ ಸಮ್ಮೇಳನನ ರಾಜ್ಯಪಾಲರ್ ಥಾವರ್ ಚಂದ್ ಗೆಹ್ಲೋಟ್ ಉದಿಪನ ಮಲ್ತೆರ. 2 ವರ್ಷದ ಬುಕ್ಕ ಒಂದಿಪ್ಪುನ ಈ ದೀಪೋಚಯಗ್ ಮಸ್ತ್ ಸಂತೆಲು ಬೈದಂಡ. ಜನಕುಲು ಕುಟುಂಬದೊಕ್ಕಲ್ನೊಟ್ಟುಗು ಸಂತೆ ತಿರ್ಗದ ಖುಷಿ ಪಡೊಂದುಲ್ಲೆರ. ನಮಸ್ತೆ. ಲಕ್ಷ ದೀಪೋತ್ಸವ 2 ವರ್ಷ ಆಗಿತ್ತು ಇಲ್ಲಿ ವ್ಯಾಪಾರ ಮಾಡಿದೆ ನಾವು. ಈ ಸಲ ಲಕ್ಷ ದೀಪೋತ್ಸವ ಆಚರಣೆ ಮಾಡ್ತಿದ್ದೇವೆ. ಹಾಗಾಗಿ ಎಲ್ಲರೂ ಸ್ಟಾಲ್ ಹಾಕಿದ್ದೇವೆ. ಒಳ್ಳೆ ವ್ಯಾಪಾರ ಇದೆ, ಒಳ್ಳೆ ರೆಸ್ಪಾನ್ಸ್ ಇದೆ. ಹಾಗಾಗಿ ಕೊರೋನಾ ನಂತರ ಈಗ ಒಂದು ಒಳ್ಳೆ ವ್ಯಾಪಾರಕ್ಕೆ ನಾವು ಬಂದಿದ್ದೇವೆ ಅಂತ ಹೇಳ್ಬೋದು. ಎಲ್ಲ ವ್ಯಾಪಾರಿಗಳಿಗೂ ಸ್ವಲ್ಪ ಖುಷಿಯಾಗಿದೆ. ಆದರೆ ಸ್ವಲ್ಪ ಮಳೆಯಿಂದಾಗಿ ಸ್ವಲ್ಪ ಎಫೆಕ್ಟ್ ಆಗಿದೆ ನಮಗೆ. ಪರವಾಗಿಲ್ಲ, ಚೆನ್ನಾಗಿ ವ್ಯಾಪಾರ ನಡೀತಿದೆ. ಚರ್ಮುರಿದ ಅಂಗಡಿ, ಬಗೆ ಬಗೆತ ಚೀಪೆದ ತಿಂಡಿದ ಅಂಗಡಿ, ಜೋಕ್ಲೆನ ಗೊಬ್ಬುನ ಸಾಮಂದ ಅಂಗಡಿ, ಫ್ಯಾನ್ಸಿ ಅಂಗಡಿ ಇಂಚ ಬೆತೆ ಬೇಯ್ತೆ ರೀತಿದ ಅಂಗಡಿಲು ಧರ್ಮಸ್ಥಳದ ಲಕ್ಷ ದೀಪೋಚಯಗ ವೈದಂಡ. ಮಾಮಾರಿ ಕೊರೋನಾ ಬತ್ತಿ ಬೊಕ್ಕ ಮಸ್ತ್ ಜಾತ್ರೆಲು ನಡಪಂದೆ ಇತ್ತದ ಇತ್ತೆ ಈ ದೀಪೋಶಯ ಒಂದು ಪುನವು ಬ್ಯಾರ ಮಲ್ಪುನಕ್ಲೆಗ ಖುಷಿತ ಇಚ್ಚಾರ ಆತಂಡ. 10 ವರ್ಷದಿಂದ ಒಂದು ವ್ಯಾಪಾರ ಮಂತೊಂದಿಲ್ಲ. ದೊಡ್ಡ ವ್ಯಾಪಾರ ಒಂದಿತ್ತಂಡು. 2 ವರ್ಷ ಕೊರೋನಾ ಬತ್ತದು ಭಾರಿ ತೊಂದರೆ ವ್ಯಾಪಾರ ಪೂರ ಡಲ್ಲಾದು ಒಂದು ಬಿಸ್ನೆಸ್ ಪೂರ ಲಾಸ್ ಆಗಿರ್ತದೆ ಒಂದಂತೆ. ಅಂಡ ಇತ್ತೆ ಈ ಸರ್ತಿ ಪಿರೆ ಇಂಕ್ಲೆಗ್ ಅಂಗಡಿ ಪೂರ ಕೊಟ್ಟು ಜಾತ್ರೆ ಪೂರ ಶುರುವಾದ ಖುಷಿ ಇಟ್ಟುಲ್ಲ. ಅಂಡ ಒಂದು ಎಡ್ಡೆ ವ್ಯಾಪಾರ ಒಂದುಂಡು, ಜನಲ ಬರೋದುಂಡು. ಅಂಡ ಒಂಚೂರು ಬರ್ಸರ್ದವರ ಅಡೆತಡೆ ಒಂದುಂಡು, ತೊಂದರೆ ಪೂರ ಒಂದುಂಡು. ಒಂದು ಎಂಕ್ಲು ಮುಲ್ಪ ದೀಪೋತ್ಸವದ ಖುಷಿ ಆಗ್ತದೆ ಈ ಸರ್ತಿ ಅಂಗಡಿ ಕಮ್ಮಿ ತುಂಬಲಕ್ಕೆ ಬೇರೆ ದಾರಿಚ್ಚಿ ಕಾಲೇಜ್ ಬರ್ಸ ಬರ್ತದೆ ಬೇರೆ ಇತ್ತು ಮಾತ್ರ ಬೇರೆ ಜನ ಮೋಸಜಿ ಜನ ಕೋಡೆಟ್ಟೆ ಜನ ಇರ್ತದೆ. ಜನ ಬರ್ತಿರೋ ದೇವಸ್ಥಾನ ಹೋದಾಗ ಬರ್ಸ ಬರ್ತದೆ. ಆ ಬರ್ಸ ಬಂದಾಗ ಇತ್ತಿನ ವ್ಯಾಪಾರ ಮಾತ್ರ ಹೋಗಿ ಒಟ್ಟಾರೆಯಾದ ಈ ಸರ್ತಿ ಧರ್ಮಸ್ಥಳದ ಲಕ್ಷ ದೀಪೋಚಯ ಸಾಗವಾದ ನಡತೊಂದಿತ್ತದ ಬರ್ಪುನ ಜನಕ್ಲೆಗ್ ಅಂಚನೆ ದೂರದ ಊರಿಡ್ದು ಬತ್ತದ ಅಲ್ಪ ಬೇರ ಮಲ್ಪುನಕ್ಲೆಗ್ ಮನಸ್ಸುಗೊಂತ ನೆಮ್ಮದಿನ ಕನತದಂಡ.